ನಮ್ಮ ಕಂಪ್ಯೂಟರ್ ಈತು ಮಿತ್ತು ಬೋಂಡಲ್ಲ ಕಂಪ್ಯೂಟರ್ ಕಲ್ತನ ಜೋಕ್ಲೆ ಗೊತ್ತುಂಡು ಐಟ್ ಆದೇಶ ಕೊರ್ಪುಣಂಚಿನ ಒಂಜಿ ಭಾಗ ಉಂಡು ಐಕ್ ಮದರ್ ಬೋರ್ಡ್ ಒಂದು ಬುದರದೀತೇರುದುಲೆ ಆಲೋಚನೆ ಮಲ್ಪುಲೆ ಐಕೋಸ್ಕರ ಆ ಅಪ್ಪೆನ ಅಂದು ಏಪೋಗಲ ನಮ್ಮ ಮರಪುಣಂಚಿನ ಪರಿಸ್ಥಿತಿ ಪರಿಹಾರ ಬಲ್ಲಿ ಮುನನಿ ದೇಲಡಿದಾನಂಡ್ 11ನೇ ಕ್ಲಾಸ್ ದ ಹುಡುಗಿ ಆಯನ ಜೋಸ್ತಿನ ಟಾಯ್ಲೆಟ್ ಹಿಡಿ ಚೂರಿ ಪಾಡ್ದು ಗೆರಿ ದಾಯಂದು ದೂನಾಗ ಆಯ್ಕೆ ಶಾಲೆಗೆ ರಜೆ ದಿಕ್ಕೋಡಾಂಡಿಗೆ ಶಾಲೆಗೆ ರಜೆ ದಿಕ್ಕದು ಪರೀಕ್ಷೆ ದುಂಬು ಬೋಡಾಂಡಿಗೆ ಎಲ್ಲಿ ಪ್ರಾಯಡು ನಮ್ಮ ಜೋಕ್ಲಿಗೆ ದಾಯ ಕ್ರಿಮಿನಲ್ ಮೈಂಡ್ ಬರೋದುಂಡು ಬಂಡದು ಶಿಕ್ಷಣ ತಜ್ಞರು ಪೂರ ಸೇರಿದೀನಿ ಆಲೋಚನೆ ಮಲ್ಪನಾಗ ಅಕ್ಲೆಗೆ ದಿಕ್ಕಣಂಚಿನ ಉತ್ತರ ಇಂಚಿನ 12 ವರ್ಷದ ಐದ ಬಾಲೆ ಒಯ್ನು ತೂಪುಂಡ ಒಯ್ನು ಕೇನುಂಡ ಅವೈತ ಮೆದುಳುಡು ದಾಖಲೆ ಆಪುಂಡು ರಿಜಿಸ್ಟರ್ ಆಪುಂಡು ಐಕ್ ಎಲ್ಲಿ ಅಪ್ಪುಣಗ ಎಡ್ಡೆ ಮ್ಯೂಸಿಕ್ ಕೇಳಲಿ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಡಿಗ್ರಿ ದಾಖಲೆಗೆ ಮಾತಾಡಗಳ ಕೊಡ್ತುಂಡು MUSIC ಮ್ಯೂಸಿಕ್ ಸುರುತ್ತ ಎಂ ದೆಪ್ಪುಲೆ ಸುರುತ್ತ ಎಮ್ಮೆಂಚಿನ ಮೆಲೋಡಿ ಆ ಮೆಲೋಡಿನ ದೆಪ್ಪುಲೆ ಬೊಕ್ಕ ಒರಿಪುಣೆ ಯು ಸಿಕ್ ಬಂಡ ನೀನು ರೋಗಿಂದೆ ಅರ್ಥ ಐಕ್ BM ನ ಸ್ಪೀಚ್ಗೆ ಏನ್ಲೆ ಮೆಲೋಡಿಯಸ್ ಮ್ಯೂಸಿಕ್ ಏನಂದ ನಮ್ಮ ಮನಸ್ಸು ಏತ ಅರಳುಂಡು ಐಕ್ ನಮ್ಮ ಹಿರಿಯಕ್ಕಳು ಬಂಡೇರು ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರಮಧ್ಯೆ ಸರಸ್ವತಿ ಕರಮೂಲೆ ಸ್ಥಿತೆ ಗೌರಿ ಪ್ರಭಾತೆ ಕರದರ್ಶನಂ ಕೈದು ಒಂದೇ ಪ್ರಾರ್ಥನೆ ಮಲ್ಪಣಂಚಿನ ಧರ್ಮ ಒಂಜಿಲಜ್ಜಿ ಬಲ್ಪುಗು ಕೈದುವುದು ಪ್ರಾರ್ಥನೆ ಮಲ್ಪರ ಕಲ್ಪಾಲೆ ಇನಿ ಆ ಶ್ಲೋಕ ಚೇಂಜ್ ಆತನಿಲ್ಲ ಅಂಚಾದಿ ಈ ಸಮಸ್ಯೆ ಆಯ್ನೆ ಕರಾಗ್ರೆ ವಸತೆ ಕಾಪಿ ಕರಮಧ್ಯೆ ನ್ಯೂಸ್ ಪೇಪರ್ ಕರಮೂಲೆ ರಿಮೋಟ್ ಕಂಟ್ರೋಲ್ ಪ್ರಭಾತೆ ದೂರದರ್ಶನಂ ಲಕ್ಕಿ ಬಿಟ್ಟಿಗೆ ದೂರದರ್ಶನ ಬಾಂಡ ನಮಗೇನು ನೆಂಚಿನ ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಕೊಳ್ತಾಳಲ್ಲಪ್ಪು ಕೊಲ್ಲೆ ನನ್ನನ್ನೇ ಒಡಿಮಗ ಅಪ್ಪಲೂಸ ಅಮ್ಮಲೂಸ ನೆನಕೇಂದ ಮಲ್ಲಾಯನಂಚಿನ ಜೋಕುಲೊಂಜಿ ತೀರ್ಮಾನಗ ಬರ್ಪಾ ದಾದಾ ಯಾನ ಸೈಪೆ ಇಜಿನ ನಿನ್ನ ಕೆರ್ಪೆ ರಡ್ಡೆ ಇನಿ ನಮ್ಮ ಸಮಾಜಡು ಅವಂದಿಪ್ಪುಣಂಚಿನ ವಿವೇಕಾನಂದರ ಬಂಡೇರು 100 ಜನ ಜವಣೆರಣ ಕೊರಲೆ ಭಾರತದ ಭವಿಷ್ಯತನ್ನು ಬದಲಾವಣೆ ಮಲ್ಪುವೆ ಇನಿ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಬಣ್ಣೊಂದುಂಡು ಮಲ್ಲ ಕಳ್ಳತನ ಪ್ರಕರಣ ಕೊಲೆ ಪ್ರಕರಣ ದರೋಡೆ ಪ್ರಕರಣ ಅತ್ಯಾಚಾರ ಪ್ರಕರಣ ಡ್ರಗ್ಸ್ ಪ್ರಕರಣ 17-20 ವರ್ಷದ ನಡುತ್ತ ಜವಣೆ ಜೈಲಿಗೆ ಬೋಂದು ಎಡ್ಡೆ ಮ್ಯೂಸಿಕ್ ನಮ್ಮ ಮಂಡೆಗೆ ಬೂರೊಂದಿಜ್ಜಿ ಐಕೋಸ್ಕರ ಎಡ್ಡೆ ರೀತಿದ ಸಂಗೀತ ಸುರೂಕಕ್ಕೆ ನೋಡು ಪಣ್ಪಣಂಚಿನ ನಮ್ಮ ಹಿರಿಯಕ್ಲ ಬಣ್ಣಂಚಿನ ಪಾತೆರ ಬಂದುಲೆ ದಾಯ ಬಣೊಂದುಲ್ಲೆ ಎಂದು ಬಂಡ ನಮಕ್ ಮಾರ್ಗದ ಒಟ್ಟಿಗೆ ಮಾನವೀಯ ಸಂಬಂಧಲು ಇಜ್ಜಿಂದಾಂಡ ಬಾರಿ ಬಂಗಾಪಣಂಚಿನ ಪರಿಸ್ಥಿತಿ ಬರು 6 ಸಾರಿ ಇಜ್ಜೇರಿ 6 ಸಾರಿ ಎಂಕಲ ಇಲ್ಲ ದಾಲ ಒಂದಪ್ಪ ಬೇರೆ ಬಣ್ಪುಣೆ ಪೂರ ಏರೆಗ ಬೇತೆ ಅಂತ ನಮ್ಮ ಆಲೋಚನೆ ಮಲ್ಪಣೆ ಒಂಜಿ ಅಜ್ಜರೆಗೆ ಅಂಚನೆ ಆಂಡಿಗೆ ಪ್ರಾಯಾಣಗ ಏತು ಸರ್ತಿಲೆತ್ತನಲ್ಲ ಬೊಡೆದಿ ಓಕೋಣಿಯರೆ ಅಜ್ಜರೆಗೆ ಡೌಟ್ ಬರ್ತನೆ ಕೆಬಿ ಬೋತುಂಡಪ್ಪ ಅಂಬಲ್ನ ಈಜಿನ ಕೋಪಡ ಹತ್ತುಂದು ಆಳು ಎಡ್ಡೆಡ್ ಇತ್ತಾನಮ್ಮ ಆಳಿತ್ತೆ ಒಂಜಿ ಪ್ರಶ್ನೆಗೆ ಅಂಡ 5 ಪ್ರಶ್ನೆಗೆ ನೋಡಾಪುಂಡ ಆಳ ಉತ್ತರ ಕೊರಡು ಅಂಡ ಬಂಡೇದ ಕೆಬಿತ ಡಾಕ್ಟರ್ ENT ಸ್ಪೆಷಲಿಸ್ಟ್ ನಡೆ ENT ಡಾಕ್ಟರ್ ಬಂಡೇರಿಗೆ ಡಾಕ್ಟ್ರೆ ಇದು ಎಲ್ಲ ತೊಂದರೆ ಒಲ್ಬ 10 ಗಂಟೆಗೆ ಅಲ್ಲಿನ ಪರಬುಡು ಎನ್ನ ಬಡಿದೀನಿ ಎಂದು ಅಲ್ಲಿಗೆ ಕೆಬಿ ಬೋತುಂಡು ತೋಜುಂಡು ಅವು ಎಂಚ ಬಂಡಾರು 5 ಸರ್ತಿಗೆ ಅಂಡಲ್ಲ ಉತ್ತರ ಕೊರಪು ಜಲ್ ಡಾಕ್ಟರ್ ಬಗ್ಗೆ ಇಂಚಿನ ಮಲ್ಪುಣಿ ಅಂತ ಒಂಜಿ ಡಾಕ್ಟ್ರೆ ಇಲ್ಲಲ್ಲೇ ಟೆಸ್ಟ್ ಮಲ್ಪುಳೆ ಬಂಡೇರು ಡಾಕ್ಟರ್ ಇಲ್ಲ ಇಂಚೆ ಟೆಸ್ಟ್ ಮಲ್ಪುಣೆ ಎಂಕದಲ್ಲ ಮಿಷಿನ್ ಉಂಡ ಇಲ್ಲ ಮಿಷಿನ್ ಬಡ್ಚಿ ಅಜ್ಜರೆ ಇರೊಂಜಿ ಬೆಲೆ ಮಲ್ಪುಳೆ 200 ಮೀಟರ್ ದೂರದ ಪ್ರಶ್ನೆಗೆ ಏನ್ಲೆ ಇರ್ನ ಬಡಿದಿರ 150 ಮೀಟರ್ ದೂರದ ಅವೇ ಪ್ರಶ್ನೆಗೆ ಏನ್ಲೆ 100 ಮೀಟರ್ ಅಡಿಗೆ ಏನ್ಲೆ 50 ಮೀಟರ್ ಅಡಿಗೆ ಏನ್ಲೆ 7 ಮೀಟರ್ ಉತ್ತರ ಬರೆ ಪಂಡೇರಿಂದ ಬರೆದುಕೊಂಡ್ಲೆ ಆ ಮೀಟರ್ ಬರೆ ಒಂದು ಹತ್ತಂದ್ರೆ ಯಾರು ಅವು ಎಂಕ ಡಿಸ್ಟೆನ್ಸ್ ಕರೆಕ್ಟ್ ಗೊತ್ತಾಗ್ಬಿಡು ಓ ಏತ್ ಕೆಬಿ ಬೋತುನುಂದು ಏನು ಕೊರ್ಪೆ ಸರಿ ಅಜ್ಜರ ಕಾಯ್ತಲ್ಲದ ಶಾಲೆದ PT ಮಾಸ್ಟರ್ ಎಲ್ಲ ಒಂಜರಕ್ಕಿಲ್ಲ ಸುಣ್ಣದ ಪೊಡಿಲ್ಲ ಟೇಪ್ಲ ಪತ್ತೊಂದು ಬಿದಾಡಿ ಇಲ್ಲಾಡಿ ಟ್ರ್ಯಾಕ್ ಮಾಡೋಡತ್ತ 200 ಮೀಟರ್ 100 ಮೀಟರ್ 50 ಮೀಟರ್ 20 ಮೀಟರ್ ಮಣದಾನಿ ಬಲ್ಪೋಗಿ 200 ಮೀಟರ್ ದೂರ ಉಂಟೊಂದು ಬಡೆ ದಿನ ಕೆಬಿ ಟೆಸ್ಟ್ ಶುರು ಆಂಡ್ ಸುಶೀಲಾ ಕಾಪಿಗೆ ದಾದ ಮಲ್ತಾ ಹೋತುಂಡು ಅರೆ ಗಾಂಡು ಈ ಡಾಕ್ಟ್ರೆ ಮರ್ಲಿ ಹೋತುನ್ ಕೆಬಿಂದ ಪಂಡೆ ನರೆ ನಾಂಡ ಬರ್ತೀರಿ 100 ಮೀಟರ್ ದೂರ ಚೇಂಜ್ ಮಲ್ಪರೆ ಅಜ್ಜಿ ಸುಶೀಲಾ ಕಾಪಿಗೆ ದಾದ ಮಲ್ತಾ ಅಜ್ಜರಿಗೆ ಡಾಕ್ಟರ್ ಮಿತ್ತು ಕೋಪ ಹೋದ್ರು ಪಂಡೆ ಅರಡ ಹೋತುಂಡು ಸುಣ್ಣದ ಪೊಡಿ ಪುರ ವೇಸ್ಟ್ ಅನ್ಮುಳು 50 ಮೀಟರ್ ದೂರ ಸುಶೀಲಾ ಕಾಪಿಗೆ ನಾನು ಒಂಜಿ ಪ್ರಶ್ನೆ ಕೇಣಗ 20 ಮೀಟರ್ ದೂರ ಹೊಡೆದು ಬರ್ತದೆ 20 ಮೀಟರ್ ಹೊಡೆದು ಸುಶೀಲಾ ಬಣ್ಣಗ ಅಡ್ಡಿಲ್ದಾಗ ಹಿಡಿದು ಬಣ್ಪುಣಗೆ ಉಂಡಿಗೆ 4 ಸರ್ತಿ ಪಂಡೆ ಪುಂಡಿ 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 ತೂಣಾಗ ಪೊಂಜೋ ಎಕಾಡದಿಂಚಿ ಬಣ್ಣೊಂದುಂಡು ಬೇರೆಗೆ ಹೇಗೆ ಐಕೋಸ್ಕರ ನಮ ಹಾಳಂದು ಗೆರೆತ್ತೊಣ್ಣೆ ದಾಯ ಬಣೊಂದುಲ್ಲೆ ಬಂಡ ಈ ತುಳು ಮಣ್ಣಡು ಪುಟ್ಟೋಣ ದಾಂಡ ಪುಣ್ಯ ಮಲ್ಪೊಡು ಬಂದುಲೆ ಪುಣ್ಯ ಮಲ್ಪೊಡು ಅಂದಾತ ತುಲೆ ದಾಯೇ ನಮ್ಮ ಟಿವಿಡು ಧೂಪ ಒಂಜಿ ಸೈಕಲ್ಡ್ ನಲ್ಪ ಕೊಡಪಾಣ ನೀರು ದೀವೊಂದು ಪರಗಾಲಡು ಒಲ್ತು ಓಡೆಗೆ ನೀರು ತುಂಬುಣಂಚಿನ ತೂತ ಈತೆಲ್ಲಿಯ ನೀರದ ಒಂಜಿ ಸೆಲೆ ಇತ್ತನ ದಾಂಡ ಅಲ್ಪಾಡದು ಚಿಪ್ಪಿಡು ನೀರು ದೆತ್ತೊಂದು ದಿಂಜಾದ ತಿನ್ಪುಣೆ ನಮ್ಮ ತೂತ ಆಡೆಗೆ ಬೊಳ್ಳ ಬತ್ತನಿಗೆ ಇಡೆಗೆ ಗಾಳಿ ಬತ್ತನಿಗೆ ಕೊಚ್ಚಿದು ಬೋಂಡಿಗೆ ನೀರಿಡು ಬೋಂಡಿಗೆ ಊರು ಬುಡಿಯರಿಗೆ ಬಣ್ಪುಣ್ಣ ತೂತ ಬಂದುಲೆ ನಮ್ಮ ತುಳುನಾಡಿಗೆ ಈತ್ ನೆಟ್ಟ ಎಂಚಿನ ಪ್ರಾಕೃತಿಕ ವಿಕೋಪ ಬೈದಿನ ಆಲೋಚನೆ ಮಲ್ಪುಲಿ